ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರ್ ಮಾತಿರಲಿ ಯಾನು ಹುಷಾರುಲ್ಲ. ಈತ ಗಂಟೆ ಮಧ್ಯಾಹ್ನ ಪದ್ರಾಡು ಕಾಲ ಒಂದು ಬತ್ತಂಡು ಯಾನ್ ಈತ್ನೆಟ ಪ್ರಾಜೆಕ್ಟ್ ವರ್ಕ್ ಮಂತೊಂದಿತ್ತೆ. ಯಾನ್ ಬುಲ್ಪುಗೆ ಪ್ರಾಜೆಕ್ಟ್ ಸ್ಟಾರ್ಟ್ ಮನ್ಪುನಾಗ ಅಂದು ದಿದ್ದಿತ್ತೆ ಟಾರ್ಗೆಟ್ ದಿದ್ದಿತ್ತೆ. ಇನ್ನು ಎಂಚಿನ ಅಲ್ಲಾಂಡು 14 ಗಂಟೆದೊಳೆ 50 ಪೇಜ್ ಆವಡು ಟೈಪಿಂಗ್ ಒಂದು. ಬಟ್ ಆಯ್ಜಿ ಈತ್ನೆಟ ಟೈಪಿಂಗ್ ಮಂತೊಂದಿತ್ತೆ 48 ಪೇಜ್ ಕಂಪ್ಲೀಟ್ ಆಂಡು. ನಾನು 2 ಪೇಜ್ ಉಂಡು ಅವು ಮಧ್ಯಾಹ್ನಕ್ಕೆ ಕಂಪ್ಲೀಟ್ ಮನ್ಪೆ ಬೈಯಡ್ ಮಿನಿ. ಸೊ 14 ಗಂಟೆಗೆ ಅಂದಾಯ ಗುಂತೈನೆಂದು ಪಂಡ ಒಂದು ಜಾಬ್ಗೆ ಅಪ್ಲಿಕೇಶನ್ ಪಾಡ್ದಿತ್ತೆ. ಆಯ್ತಾ ಕಾಲ್ ಬತ್ತನು ಮಾರ್ನಿಂಗ್ 14 ಇಂಟರ್ವ್ಯೂ ಉಂಡು ಗೂಗಲ್ ಮೀಟ್ ಇಡಂದು. ಸೊ ಒಂತೆ ಪ್ರಿಪೇರ್ ಆಕಾಂದು ಉಳ್ಳೆ ಟೈಮ್ ಇಜ್ಜಿ 4 ಗಂಟೆ ಇಪ್ಪುನೆ. ಈ ಮೊಬೈಲ್ ಇಡ್ಲ ಚಾರ್ಜ್ ಇಜ್ಜಿ ಮೊಬೈಲ್ಗೆ ಚಾರ್ಜ್ ಇದ್ದಿದ್ದು ಒಂತೆ ಪ್ರಿಪೇರ್ ಆಪೆ. ಸೊ ಇಂಟರ್ವ್ಯೂ ಎಂಚೆ ಇಪ್ಪುನು ಅನಿಕ್ಲೆಗೆ ಇಂಟರ್ವ್ಯೂ ಮುಗಿಯೋಕಣೆ ಪನ್ಪೆ. ಆಯ್ತಾ 14 ಹಿಡ್ದು 1 ಗಂಟೆ ಮುಟ್ಟ ಇಂಟರ್ವ್ಯೂ ಉಂಡು ಒಂದು ಪಂತೀರು. ಸೊ ಬಾಯ್, ಸಿ ಯು ಲೇಟರ್. ಆಂಡ್ ಬಂದುಲೆ ಇಂಟರ್ವ್ಯೂಂದು ಬೇಗರ್ದು ಚಂಡಿ ಅದು ಪೋಯೆ ದಿಯನ್ನ ಇಂಟರ್ವ್ಯೂ ಸೆಲೆಕ್ಟ್ ಆಪುಜಿ 100% ಸೆಲೆಕ್ಟ್ ಆಪುಜಿ. ನಾನು ಫುಲ್ಲು ಮ್ಯಾನಿಪುಲೇಟ್ ಮಾಡ್ತೀರಿ ಪಂಡ ಯಾನ್ ಪಂಡೆ ಕ್ಲಿಯರ್ ಅದು ಪಂಡೆ ಇಂಚಿನ ಸಿಚುವೇಶನ್ ಉಡುಲ್ಲೆ MBA ಮಂತೊಂದುಲ್ಲೆ ಬುಕ್ ಡ್ರೆಸ್ದ ಶಾಪ್ ಸ್ಟಾರ್ಟ್ ಮಂತಿದೆ. ಸೊ ಆ ಡ್ರೆಸ್ದ ಶಾಪ್ನೇ ಪತೊಂಡು ನೆತ್ತ ಮಿತ್ತೆ ಕ್ವಶನ್ ಕೇಂದ್ರ ಇದಾಯ ಡ್ರೆಸ್ದ ಶಾಪ್ ನಿಕ್ಕು ಗ್ರೋತ್ ಮನ್ಪೊಳಿಯತ ಗ್ರೋಸರಿ ಶಾಪ್ ದೊಟ್ಟಿಗೆ ನೆಲ್ಲ ಗ್ರೋತ್ ಮನ್ಪೊಳಿಯತ. ಈ ಸ್ಟಾರ್ಟ್ ಮನ್ಪುನಾಗ ಎಲ್ಲಿ ಎತ್ತಂಡು ಮೆನ್ಸ್ ವೇರ್ ಮಾತ್ರ ಇತ್ತು ಇತ್ತ ಮೆನ್ಸ್ ವುಮೆನ್ಸ್ ಪೂರ ಎಕ್ಸ್ಪ್ಯಾಂಡ್ ಮಂತದ ನೆನ್ನೆ ನಿಕ್ ದುಂಬುಕೊಂಡು ಒಳ್ಳೆತ ಅಂದ ಅಂಚ ಪೂರ ಜಿಂಜ ಮೈಂಡ್ ಇಂಚಿನ ಪನ್ಪುಣಿ ಡೈವರ್ಟ್ ಆಪುನ ಅಂಚಿನ ಕ್ವಶನ್ ಕೇಂಡೇರು ಆನ್ಸರ್ ಮಂತೆ. ಬಟ್ ಅವು ಪೋಂಡು ಆರೇ ಪಂಡೇರು ನಿನ್ನ ಮೈಂಡ್ ಅಂಚಿನ ಪನ್ಪುಣಿ ಎಂಟರ್ಪ್ರಿನರ್ಶಿಪ್ ಪಂಡ ಬಿಸ್ನೆಸ್ ನಿಕ್ ಇಂಟ್ರೆಸ್ಟ್ ಉಂಡು ಇದಾಯದೇನು ಇತ್ತೆ ಜಾಬ್ಗೆ ಅಪ್ಲೈ ಮಂತೊಂದುಲ್ಲ ಅಂದು ಎಂಕ್ಲ ಆನ್ಸರ್ ಮನ್ಪೆರ ಆಯ್ಜ ಆ ಕ್ವಶನ್ಗೆ. ಆ್ಯಕ್ಚುಲಿ ಎನ್ನ ಪೊಪ್ಪಗೆ ಎನ್ನೆರ್ದು ಜಾಸ್ತಿ ಎನ್ನ ಪೊಪ್ಪಗೆ ಇಷ್ಟ ಯಾನ್ ಜಾಬ್ಗೆ ಪೋಪುನ ಐನು ಎಂಚ ಪನ್ಪುಣ ಅಂಚ ಪಂಡೆಂಡ ಯಾನು ಎಂಕ್ ಇಷ್ಟ ಇಜ್ಜಿಂದ ಕೆರೆತೊಂದು ಐನು ಅಪ್ಪಗನೆ ಡಿಸ್ಕ್ವಾಲಿಫೈ ಮಂತ್ ಬಿಡುವೇರು ಅಂಚ ಪಂಡಿಜಿ. ಬಟ್ ನಾಲ ಪಂಡಿನ ಇಜ್ಜಿ ಅವು ಇಂಕ್ ಒಂದು ಇತ್ತ ಬಿಸ್ನೆಸ್ ಬೋರ್ ಅಂಡ ಅಂಚಾನ್ ಜಾಬ್ಗೆ ಅಪ್ಲೈ ಮಂತೊಂದುಲ್ಲ ಅಂಚ ಪಂಡೆ ದುಪುಂಡು ಜಾಬ್ ಗ್ಯಾರಂಟಿ 100% ಈ ಜಾಬ್ ಪೋಂಡು. ಇಟ್ಸ್ ಓಕೆ. ಇತ್ತೇನು ಇಲ್ಲಡೆ ಪೋಪುನೆ ಮನಸ್ಸಿಗೆ ಪೊರ್ತಾಂಡು 1 ಗಂಟೆ ಮುಟ್ಟಾಂದು ಇಂಟರ್ವ್ಯೂ ಇತ್ತಿನತೆ 14:45 ಉಂತಾಯಿರು ಹೆಂಗೆ ಗೊತ್ತಾಂಡು ಆ ಇಂಟರ್ವ್ಯೂ ಪೋಂಡು. ಸೊ ಬಾಯ್, ಸಿ ಯು ಲೇಟರ್. ಯಾನಿತ್ತ ಇಲ್ಲಡೆಗೆ ಪೋಪುನೆ ಮನಸ್ಸು ಮಂತದ ನಿಕ್ಲೆಗೆ ಯಾನ್ ಬುಕ್ಕ ತಿಕ್ವೆ ಬಲೆ ಪೋಯ್ ಯಾನಿತ್ತ ಇಲ್ಲಡೆ ಬತ್ತೆ ದಯತೆ ಗೊತ್ತು ನಿಂಗೆ ಈ ಇಂಟರ್ವ್ಯೂದ ಬಗ್ಗೆ ಎಂಚ ಕಾಲ್ ಬರ್ತನೆ ಅಂತ ಪಂಡ ಯಾನ್ ಮುರಾಣಿ ಒಂಜಿ ವ್ಲಾಗ್ ಪಾಡ್ದಿತ್ತೆ ಏನ ಬರ್ತ್ಡೇ ದಾಣಿ ಮುರಾಣಿದತ್ತು ಟೈಮ್ ಆಂಡ್ ಬುಳಿತದು ಟೆನ್ಷನ್ ಅದು ಬೇಲೆಜಿನ ಪೂರ ವ್ಲಾಗ್ ಪಾಡ್ದಿತ್ತೆ. ಆ ವ್ಲಾಗ್ ತೂದು ಎನ್ನ ಫ್ರೆಂಡ್ ಒರ್ತಿ ಎಂಕ್ ಕಾಲ್ ಮಂತದ್ದು ಸೌಮ್ಯ ಪಂಡದು ಎನ್ನ CV ಕಲೆಕ್ಟ್ ಮಂತದ್ದು ಅಲ್ಲಿ ರೀಸೆಂಟ್ ಅದು ಜಾಯ್ನ್ ಆದಿತ್ತಲ್ಲ ಒಂಜಿ ಕಂಪೆನಿಡ್ ಬ್ಯಾಂಗ್ಳೂರುಡು. ಆ ಕಂಪೆನಿಡ್ ಎನ್ನನು ಒಂದು ರೆಕಮೆಂಡ್ ಮಂತಿತ್ತಲ್ಲ ಅಂಚೆ ಎಂಕ್ ಇನಿ ಬೊಲ್ಪಗು ಕಾಲ್ ಬತ್ತಿತ್ತಂಡು. ಸೊ ಇಂಟರ್ವ್ಯೂ ಯಾನ್ ಇಂಚ ಪೂರ ಮಂತೆ. ಇಟ್ಸ್ ಓಕೆ. ಒಂಜಿ ವೇಳೆ ಯಾನ್ ಆ ಇಂಟರ್ವ್ಯೂಗೆ ಸೆಲೆಕ್ಟ್ ಆಯಂಡಲ್ಲ ಎಂಕ್ ಪೊಪ್ಪ ಪರ್ಮಿಷನ್ ಕೊರ್ವೇರ್ ಇಜ್ಜ ಅಂದು ಗೊತ್ತುಜ್ಜಿದೆ ಪಂಡ ಬೇಲೆ ಬಂಗ್ ಎತ್ತಿನ ಮಾರ್ಕೆಟಿಂಗ್ದ ಸೇಲ್ಸ್ ಎಕ್ಸಿಕ್ಯೂಟಿವ್ ಸಮಥಿಂಗ್ ಬೊಕ ಸ್ಯಾಲ್ರಿ ಎಲ್ಲ ಕಮ್ಮಿ ಇತ್ತಿಪ್ಪು ಎಂಕ್ ಗೊತ್ತುಜ್ಜಿ. ಸೊ ಇಟ್ಸ್ ಓಕೆ. ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ಆಪಣೆ ಪೂರ ಎಡ್ಡೆಗಂದೆ ಪನ್ಪೆರತೆ ನನ್ನ ಇಂಟರ್ವ್ಯೂಗೂ ಪ್ರಿಪೇರ್ ಆವಂದೆ ಇಂಟರ್ವ್ಯೂ ಅಟೆಂಡ್ ಆಯರ ಬಲ್ಲಿ ನಿಂಕು ಗೊತ್ತಾಂಡು ಯಾನು ಫುಲ್ ಬ್ಲ್ಯಾಂಕ್ ಆದೆ ಪೋಯ್ ಎಂಡ ಆನ್ಸರೇ ಇಜ್ಜಂಡು ಆರ್ಕೇನೋ ಕ್ವಶನ್ಸ್ಗೆ ಪೂರ ಕರೆಕ್ಟ್ ಆಯ್ನ ದಾಯ್ತ ಪೂರ ಪಂಡದು ಬುಡಿಯ. ಇಟ್ಸ್ ಓಕೆ. ಅವೇ ನನ್ನ ದುಂಬುಗೆ ಯಾನು ಇಂಚಿನ ಕ್ವಶನ್ಸ್ಗೆ ಪೂರ ಪ್ರಿಪೇರ್ ಆಪೆ ಪಂಡ ಜಾಬ್ ದಾಯಿ ಸೇರೊಂದುಲ್ಲ, ಶಾಪ್ನು ದಾಯಿ ಕ್ಲೋಸ್ ಮಂತೊಂದುಲ್ಲ, ಶಾಪ್ ದಾಯಿ ಸ್ಟಾರ್ಟ್ ಮಂತನೆ ಅಂಚಿನ ಕ್ವಶನ್ಸ್ಗೆ ಪೂರ ಏನು ಪ್ರಿಪೇರ್ ಆಪೆ. ಈಜಿಂದ ಅಂಗಡಿದ ವಿಷಯನ ಪನೀರ್ನೆ ಬಲ್ಲಿ ತೂಕ ಎಂಚ ಹಾಪುಣದು ಆರು ಸ್ಟಾರ್ಟಿಂಗ್ ಇಡ್ಕೇನು ಇಂಚ ಪಂಡ ತನಿಕ್ ಕರೆಸ್ಪಾಂಡಿಂಗ್ ಮಂತೊಂದುಲ್ಲ ಟೈಮ್ ತಿಕ್ಕೊಂದುಂಡು ಇದಾಯ್ತು ಮಂತೊಂದುಲ್ಲ ಅಂದು ಅಂಚೆ ಏನು ಪಣ್ಣೆ ಶಾಪದ ಬಗ್ಗೆ ಪನ್ನಾಗ ರೈನ ಬಗ್ಗೆನೇ ಕ್ವಶನ್ಸ್ ಕೇಳಿದ್ರು ಯಾನು ಬ್ಲ್ಯಾಂಕ್ ಆದು ಪೋಯ್ ಎಂಡ ಆನ್ಸರ್ ತಿಕ್ಕದಿಜ್ಜಿ ಕರೆಕ್ಟ್ ಆಯ್ನ. ಇಟ್ಸ್ ಓಕೆ. ಒಂಜಿ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಆಂಡ್ ಎಂಕ್ ನನ್ನ ದುಂಬುಗೆ ಎಡ್ಡೆ ಪ್ರಿಪೇರ್ ಆದ ಇಂಟರ್ವ್ಯೂ ಕೊರೋಡು ನಿಂಕು ಗೊತ್ತಾಂಡು ಆಪುಣೆ ಪೂರ ಎಡ್ಡೆಗಂದೆ ಪನ್ಪೆರತೆ ಅಂಚ ಯಾನ್ ನನ್ನ ಮನಸ್ಸು ಮನ್ಪೆ ಬಲೆ ಪೋಯ್. ಅಮ್ಮ ಕಜ್ ಪಿಂಚಿನಮ್ಮ ಗೊತ್ತಿಜ್ಜಿ ಮರ್ತುತ್ತು ನಿಂಕು ಯಾನಿಕ್ಲೆ ಒಣಸಾಯಕ ಬುಕ್ಕ ತಿಕ್ವೆ ಬಂದುಲೆ ಒಣಸಾದು ಒಂತೆ ಜೆತ್ತದು ಬುಕ್ಕ ತಿಕ್ವೆ ನಿಕ್ಲೆ ಬೊಲ್ಪುಟ್ಟ ಚಾರ್ಜ್ ಅಂಡ್ ಫುಲ್ ಅಂದೆ ಬುಕ್ಕ ದಾಲ ಆಪಿಜ ಕೋಡೆ ಬೈಯಾಡು
ಲಾಸ್ ನೆಟ್ ಫುಲ್ ಗುಂಡಿಂದೆ ಸೈಡ್ ಪೂರ 10 ರೂಪಾಯಿದ ಕಪ್ಪುಡು ಮುಂತೆ ಯಾನಿತ ಅಂಗಡಿಡುಲ್ಲೆ ನನ್ನ ಬೈಯ ಮುಟ್ಟ ಮೂಲೆ ಅಂಗಡಿಡ್ ನಿಕ್ಲೆಗೆ ನಾನು ಬುಕ್ ಅಣೆ ತಿಪ್ಪೆ ಮುದ್ದಲ ಕಂಟೆಂಟ್ ಇಜ್ಜಿ ಕಸ್ಟಮರ್ ಬರೋದಿಪ್ಪೇರು ಬುಕ್ಕ ತಿಪ್ಪೆ 10 ರೂಪಾಯಿದ ಕೋಣಿ ಇಜ್ಜಿ ತಿನ್ಪುರೇನು ಪಾಡುವೆ ಲಾಸ್ ಆಪುಂಡಿ ಪಪ್ಪಾಗ ಬುಕ್ ಇಮೋಷನಲ್ ಡ್ಯಾಮೇಜ್ ನಾವಿಲ್ ತುಲೆ ಯಾನಿತ್ತ ಇಲ್ಲಡೆ ಬತ್ತೆ ನನ್ನ ಮೀದ ಅಂಗಡಿಗೆ ಪೋಪುಣೆ ಮೀಪುಣೆಗೆ ತುಂಬ ಕೊಡಿ ಡಾಕ್ಟರ್ ಬಂದಿದ್ದೇನೆ ಕಾರಿಗೆ ಎಣ್ಣೆ ಪೂಜೋಡು ತಾರದೆ ಎಣ್ಣೆ ಬುಕ್ಕ 20 ಮಿನಿಟ್ಸ್ ಬಿಡ್ದು ಮೀದ್ ಮೀ ಹೊಡೊಂದು ಸೊ ಅಂಚೈತೆ ಕಾರಿಗೆ ಎಣ್ಣೆ ಪೂಜೋಡು ಎಣ್ಣೆ ಪೂಜದ ಮಣಿಪಂದೆ ಕುಲ್ಲೊಳತ್ತೆ ಅಂಚೆ ಏನು ಫೇಸ್ ಪ್ಯಾಕ್ ಲ ಮಂತದ್ದು ಪಾಡುವೆ ಫೇಸ್ ಲ ಗ್ಲೋ ಹಾಕೊಂಡು ಸೊ ಯೂಟ್ಯೂಬ್ ಜೆಲ್ಲಿಯ ಫೇಸ್ ಪ್ಯಾಕ್ ತೂತೆ ಇಲ್ಲಲೆ ಮನ್ಪುಣ ಅಂಚಿನ ಐನ್ ಟ್ರೈ ಮನ್ಪೋಗೈತೆ ನಮ್ಮ ಬಲೆ ಕೋಲನಿಕ್ಲು ಜಿಂಜದ ಮೆಸೇಜ್ ಮಂತಿತ್ತಾರೆ ಒಂದು ನಾಗದೋಷ ಇಪ್ಪು ಪೂಜೆ ಮನ್ಪಲೆ ಸುಬ್ರಹ್ಮಣ್ಯ ಅವು ಪೂರ ಮನ್ಪದ ಆತನ್ ಬಂತದೆ ಪೂರ ಮನ್ಪದ ಆತನ್ ಪಪ್ಪಗ 5 ವರ್ಷ ಅಂಡ್ ಪಪ್ಪ ನಿಟ್ಟು ಸಫರ್ ಮಂತೊಂದಿಪ್ಪುನ ಪೂರ ಮನ್ಪದೇರು ನಾಗದೋಷ ಸುಬ್ರಹ್ಮಣ್ಯ ಕುಡುಪು ಪ್ರಶ್ನೆ ದಾರ್ಡ ಪೂರ ಕೇಂದಿರು ಯೂಸ್ ಆತದು ಅಂಡ ಪರ್ಮನೆಂಟ್ ಕ್ಯೂರ್ ಒಂದು ಆತಿಜ್ ಹೋಗ್ಲ ಹೋಗ್ಲ ಫೇಸ್ ಪ್ಯಾಕ್ ಡೇಟ ಗೊತ್ತುಂಡೆ ಫಸ್ಟ್ ಕಡ್ಲೆದ ಪೊಡಿ ಬುಕ್ಕ ಒಂದು ಕಾಪಿದ ಪೊಡಿ ಒಂತೆ 2 ಸ್ಪೂನ್ ದಾತು ಪಾಡ್ವೇನ ಉಣಿಜ್ಜಿ ಅಂದಾಜಿ ಪಾಡ್ಮುಲ್ಲೆ ಬುಕ್ಕ ಕೊಜಾಪು ಈ ಫೇಸ್ ಪ್ಯಾಕ್ ಪೂರ ಹೊರಡ್ನೆ ಒಂದು ರಿಸಲ್ಟ್ ತಿಕ್ಕುಜಿ ರೆಗ್ಯುಲರ್ ಅದು ಪಾಡೊಟ್ಟಿಗೆ 10 ದಿನ 8 ದಿನ ಪೂರ ಪಾಂಡ ಬುಕ್ಕ ನಮ್ಮ ರಿಸಲ್ಟ್ ಗೊತ್ತಾಪುಂಡಿಗೆ ಇತ್ತೆ ಒಂದು ನೆಕ್ಕಿದ್ದ ಕಡ್ಲೆದ ಪುಡಿ ಬುಕ್ಕ ಕೊಜಪ್ಪು ಕಾಫಿದ ಪುಡಿ ಪಾಡ್ದೆ ನಾನೊಂದು ಐಟಮ್ ಮಾಡು ದೈತ ಅಂತ ಪಂಡ ಒಂದು ಲಿಂಬೆ ಉಂಟು ಫ್ರಿಜ್ ಉಂಟು ಕೊನಪೆ ಲಿಂಬೆ ನಾನು ಮಿಕ್ಸ್ ಮಂತದ್ದು ಮೋಣಿಗೆ ಪಾಡೋಡು ಇಂಚಾತಂದು ಕಾಫಿ ದನೆ ಕಲರ್ ಉಂಡು ನೆತ್ತ ಪುದರ್ ಕಾಫಿ ಫೇಸ್ ಮಾಸ್ಕ್ ಅಂದು ಕುಜಾಲ್ಪುರದ ಹೇರ್ ಬ್ಯಾಂಡ್ ಪಾಡೊಂಡೆ ಫೇಸ್ ಮಾಸ್ಕ್ ಮತ್ತೆ ನಿಟ್ಟೆ ಪಾಡ್ತಿಜ್ಜಿ ತೂಕ ಮುಕೊಂಜಿ ಇಂಕ ಡೌಟ್ ಉಂಟು ಯಾನೊಂಜಿ ಇಂದು ತುದಿತ್ತೆ ಒಂದು ಫೇಸ್ ಮಾಸ್ಕ್ ದನೆ ವಿಡಿಯೋ ಯೂಟ್ಯೂಬ್ ಐಟ್ ಹನಿ ಯೂಸ್ ಮಂತಿತ್ತೇವೆ ತುಪ್ಪ ಜೇನುತುಪ್ಪ ಒಂದು ಪಾಂಡ ಕುಜಾಲಿಗೆ ಪುರ ಪಾಂಡ ಬೊಲ್ದಾಪುನತೆ ಅವು ನಿಜಾನ ಬೊಲ್ದಾಪುನವು ಹಿಂಗೆ ಗೊತ್ತಿಜ್ಜಿ ಕೆಲವರು ನಿಜ ಅಂತ ಪಂಪೇರೆ ಕೆಲವರು ಸುಳ್ಳು ಮನ್ಪೇರೆ ಯೂಟ್ಯೂಬ್ ದಾಳಿ ಆಪುಜಿ ಉಂಡು ಟೆಸ್ಟ್ ಮನ್ಪೇರೆ ಪೊಡಿ ಉಂಡು ಬೊಲ್ದಾಂಡ ಆಲ್ರೆಡಿ ಬೊಲ್ದ ಆತಿಂಡು ಅದನ್ನ ಸೊಲ್ಯೂಷನ್ ಇತ್ತೆಲ್ಲ ಪಲ್ಲೆ ಕುಜಾಲ್ ಪೂರ ಬೊಲ್ದಾತಿಂಡು ಪೂರ ಮತ್ತು ಒಂಜಿ 25% ಬೊಲ್ದಾತಿಂಡು ತನಾತಿಗೆ ಡೈ ಪಾಡ್ನ ಬುಡ್ದು ಬೇರೆ ತರ ನ್ಯಾಚುರಲ್ ಸೊಲ್ಯೂಷನ್ ಇತ್ತಂಡ ಪ್ಲೀಸ್ ಪನ್ಲೆ ನಿಕ್ಲೆ ಗೊತ್ತಿತ್ತದ ಕಮೆಂಟ್ ಬಾಕ್ಸ್ ಇದೆ ಬೊಲ್ತಾಯಿನ ಕುಜಾನ ಕಪ್ ಮಾಡ್ತಾರೆ ಇದನ್ನ ಜಾಸ್ತಿ ಸ್ಪ್ರೆಡ್ ಆನ್ ಆಗದ ತರ ಸೊಲ್ಯೂಷನ್ ಇತ್ತದ ಕಮೆಂಟ್ ಬಾಕ್ಸ್ ಇದೆ ಪನ್ಲೆ ನಾಲಿಗ್ಲ ಪಾಡು ಇಜಿದ ಒಂದು ಮೂಳೆ ಮಾತ್ರ ಗ್ಲೋ ಅಂಡ ಅಜೀಬ್ ತೂಜು ನನ್ನ 20 ಮಿನಿಟ್ಸ್ ಬಿಡ್ದು నేను ವಾಶ್ ಮಾಡ್ತದೆ ನೀರು ಬರ್ತೆ ಸೊ ಯಾನ್ ಈ ಬ್ಲಾಗ್ ನೀಡೇ ಎಂಡ್ ಮಂತಂದಿಲ್ಲ ಬ್ಲಾಗ್ ನಿಕ್ಲಿಗೆ ಚೂರಲ್ಲ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆಯ್ನಾತ್ ಬೇಗ 10,000 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಮನ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ರಿಸಲ್ಟ್ ತುಲೆ ಫಸ್ಟ್ ಡೇ ಫೇಸ್ ಪ್ಯಾಕ್ ದ ರಿಸಲ್ಟ್ ದಾಲ ಚೇಂಜ್ ಉಂಡ ಅಮ್ಮಡ ಕೇನ್ಗ ಅಮ್ಮ ಅದು ತುಲೆ ದಾಲ ಮೋನಿಡ್ ದಾಲ ಡಿಫರೆನ್ಸ್ ಉಂಡ ಪಾಡ್ದು ಕ್ಲೀನ್ ದಲಕ ಸತ್ಯ ಕೇನೆ ಕ್ಲೀನ್ ದಲಕ ತೋಜಿಂದ